ನಮಸ್ಕಾರ. ನಾಮ ಇತ್ತೆ ತುಳುನಾಡದ ಪಿರಾಕದ ರಾಜಧಾನಿ ಬಾರ್ಕೂರ್ದ ಕತ್ತಲ ಬಸಡಿಡೆ ಉಲ್ಲ ಬಲೆ ಇತ್ತೆ ಬಸಡಿಡೆ ಇತ್ತಿನ ಮುಖ್ಯ ಶಿವಲಿಂಗದ ಅವಸ್ಥೆ ತೂಕ ಮೂಲೊಂಜಿ ಪಿರಾಕದ ಪಂಚಲೋಹದ ವಿಗ್ರಹ ಇತ್ತಿನ ಪಂಡ್ ಊರ್ದಕ್ಲ ಪಂಪೆ ಮೂಲು ಈ ಪವಿತ್ರವಾಯಿನ ಜಾಗಡೆ ನಿರೋರ್ಪೆಗೆ ತಿಕ್ಕಿನಲ ಉಂಡಿಗೆ ಒಂದೊಂಜಿ ಲವ್ ಸ್ಪಾಟ್ ಆತ ಬದಲಾತಂದು ಪಂಪನಕ್ಕೆ ಬೋಡಾಯಿನ ಸಾಕ್ಷಿಲು ಮೂಲು ಉಂಡು ಮೂಲ್ತುಲೆ ಒಂಜಿ ಲವರ್ ಬೈ ಮೆಸೇಜ್ ಲ ಬರುತ್ತೆ ಮೂಲತಿನ ಈ ರಾಕದ ಮೂರ್ತಿಗಳ್ಕುಳ್ಳ ಕೆಲವು ಮೂರ್ತಿದ ಕೈ ಕಟ್ಟಿದರೆ ಇಂಚುವಲೆ ಮೂಲ ಕೈ ಕಟ್ಟಿದ ಅವಶೇಷಗಳು ಸರಿಯಾಗಿ ತೋಜುಂಡು. ಇತಿಹಾಸಕಾರರ ಪ್ರಕಾರ ಇಡೀ ಟಿಪ್ಪು ಸುಲ್ತಾನ್ ದಾಳಿಯ ಪಕ್ಕ ಇಂಚಿನ ಒಂಜಿ ದುರ್ವ್ಯವಸ್ಥೆ ಬತ್ತಲು ಬಂದು ಅಟ್ಲು ಬಂತು. ಇದು ಬಾರ್ಕೂರು ಅರಮನೆತ ಕುದುರೆ ಆನೆಕಟ್ಟುನ ಕಂಬಲು ಪಿರಾಕಡ್ ಮೂಲು ಕುದುರೆ ಕಟ್ಟುನ ಬಂಗಾರದ ಕಲ್ಲುಲು ಇತ್ತಂಡಿಗೆ ಇಡೆಗೆ ದಾಳಿ ಐಬೊಕ್ಕ ಬಂಗಾರದ ಕಲ್ಲುಲು ಮಾಯ ಆತೆ ಅತ್ತಂದೆ ಮೂಲಿತ್ತಿನ ಶಾಸನದ ಕಲ್ಲುಲೆನು ಕೆಲವು ಇಲ್ಲದಕ್ಕಲು ಅಕ್ಲ ಇಲ್ಲದ ಪಂಚಾಂಗಗ್ ನನ್ನ ಕೆಲವೇರು ಕುಂಟರ್ದೆರೆ ನನ್ನ ಕೆಲವೇರು ಮುಟ್ಟುಗು ಗಲಸದೇರ್ ಪಂದು ಮಾಹಿತಿ ಉಂಡು. ಇನ್ನೇನು ತೂನಗ ಇನ್ನೊಂಜಿ ಅರಮನೆ ಇತ್ತಿನ ಜಾಗನ ಪನ್ಪಿನ ಸಂಶಯ ಮೂಡುದು ಬರ್ಪುಂಡು. ಅಡೆಮುಟ್ಟ ಮುಲ್ಪದ ತುಳುವ ಸಾಮ್ರಾಜ್ಯದ ಅರಮನೆ ನೆಲ ಸೇರ್ತಂಡು. ಇನ್ನೊಂಜಿ ತುಳುನಾಡಿಗೆ ಸಂಬಂಧಪಟ್ಟಿನ ಅರಮನೆ ಆಯ್ನೆಡ್ದವರ ಸರಕಾರಲ ಐನ ಲೆಕ್ಕುಗು ತಿತ್ತೊಂದಿಚ್ಚಿ ಒಟಾರೆಯಾದ ಮುಲ್ಪದ ಅರಮನೆತ ಇತ್ತದ ಅವಸ್ಥೆ ತುಂಡ ತಿಗಲೆಗ್ ಕಲ್ಲು ಪಾಡಿ ಲೆಕ್ಕ ಆಪುಂಡು. ಮೂಲು ಎದುರಿತ್ತಿನ ನಂದಿನ ತೂಲೆ ಐತ ಮೋನೆನೇ ಕರ್ತದೇರು ಐತ ತಿತ್ತಿತ್ತಿನ ಪೀಟಲ ಲಗಾಡಿ ಆತಂದೆ ಅರಮನೆಗೆ ಸಂಬಂಧಪಟ್ಟಿನ ಶಾಸನದ ಕಲ್ಲುಲ ಎದುರು ತೋಜುಂಡು. ಅಂಚೆನೆ ಮುಲ್ಪದ ಈಶ್ವರ ದೇವಸ್ಥಾನದ ಉಲೈಲ ಪಾಲು ಬುಡ್ದುಂಡು ಅವೆನ್ಲ ಉಲೈ ಬತ್ತದ ತೂಕ. ಇನ್ನೊಂಜಿ ಪರಾ ಬಸ್ ಸ್ಟ್ಯಾಂಡ್ ಬಚ್ಚಲ್ ನಕಲು ಬರೆಪರತ ಅಂಚನೆ ಮೂಲ ಬರೆತೆರು ಗೋಡೆಡ್ ಲವ್ ಸಿಂಬಲ್ ಅಂಚನೆ ಎರೇರ್ನ ಪುದರನು ಪೂರ ಗೀಚಿ ದೀತೆರು ಮುಲ್ತ ತೀರ್ಥ ಮಂಟಪಡ್ ತೀರ್ಥ ಬರೆದ ಏರ್ನ ಕಾಲ ಅಂಡ ದಾನ ನನ್ನ ಎದುರು ಇತ್ತಿನ ಗರ್ಭಗುಡಿತ ಉಲಯ ತುಯರನ್ನ ಅಂಡ ಇನ್ನೊಂಜಿ ದೇವೇರನ ನಂಬುನಕ್ಲಿಗ್ ಮಲ್ಲ ಅಪಮಾನ ಉಲ ಇತ್ತಿನ ಶಿವಲಿಂಗ ತೂನಗ ಅವು ಕಡಪೆ ಕಲ್ಲಿಲಕ್ಕ ತೋಜುಂಡು. ಉಲ ಇಡಿತ್ತಿನ ನಾಗನ ಕಲ್ಲುಲು ತುಂಡಾದ ತೂನಗನೆ ಕರ್ಲು ಕತ್ತೆರುಂಡು. ಇನ್ನೇನು ಸರಕಾರದ ಕುಲು ದಾಯ ನಣಲ ಅಂಚೆನೆ ದೀತಿರು ಬಂದು ಸಂಶಯ ಆವೊಂದುಂಡು. ತುಳುನಾಡದ ಪಿರಾಕದ ರಾಜಧಾನಿ ಐನ ಬಾರ್ಕುರುದ ಇತ್ತೆದ ಅವಸ್ಥೆ ತೂನಗ ವಾ ಮನುಷ್ಯಗ್ಲ ಕರ್ಲು ಕತ್ತೆರ್ತು ಪೋಪುಂಡು. ಈ ಅಳುಪಾರಸೆರ್ನ ವಂಶಸ್ಥರು ನನಲ ಉಲ್ಲೇರು ಪಂದು ಎಂಕ್ಲೆಗ್ ಮಾಹಿತಿ ಉಂಡು. ಅಳುಪಾರಸೆರ್ನ ವಂಶಸ್ಥರ್ನ ಬಗೆಟ್ ನೆತ ಒತ್ತುಗೆ ಎಂಕುಲ ಅಕಲ್ನ ಮಾಹಿತಿನ ತೆರಿಪಾದು ಕೊರ್ಪ. ಬಾರ್ಕೂರು ಅರಮನೆಗೆ ಸಂಬಂಧಪಟ್ಟಿನ ಕೋಟೆ ಅಂಚನೆ ಬಸ್ತಿದ ಬಗೆಟಿನ ಮೈತೆ ಪೂರ ತೆರಿಯ ಅಲ್ಪ ಬಸ್ತಿ ಹಾಲಾತಿನ ಅವಡು ಕೋಟೆ ಹಾಲಾತಿನ ಬಗೆಟ್ ನಮಕ್ ಮಸ್ತ್ ಬೇಜಾರಂಡು ಅಂಚ ಈ ಅಳುಪಾರಸೆರ್ನ ವಂಶಸ್ಥರು ಓಲಾಂಡಲ ಉಲ್ಲೇರ ಪನ್ಪಿನಿ ನಮ್ಮ ತೆರಿಯೊಂದು ಪೋನಾಗ ಮುಲ್ಪದ ಸ್ಥಳೀಯರ್ನ ಮಾಹಿತಿ ಪ್ರಕಾರ ಈ ಅಳುಪಾರಸೆರ್ನ ವಂಶಸ್ಥರು ನಮಕ್ ಕುಂದಾಪುರ ತಾಲೂಕದ ಬೈಂದೂರು ಬೋಳಂಬಲ್ಲಿ ಪನ್ಪಿನ ಜಾಗೆಡ್ ಉಲ್ಲೇರು ಪನ್ನದು ತೆರಿಯೊಂದು ಬತ್ತರು ಅಂಚ ನಮ್ಮ ಅವೇನು ನಾಡೊಂದು ಇಡೀ ಬೈಂದೂಲದ ಬೋಳಂಬಲ್ಲಿಗೆ ಬತ್ತ ಮೂಲ ಜೈನ ವಂಶಸ್ಥರು ಇತ್ತಿನವು ನಿಜ ಮುಲ್ಪ ಪದ್ಮಾವತಿ ಅಮ್ಮನ ಮೂರ್ತಿಲ ಉಂಡು ಅಂಚ ದಿಪ್ಪನಾಗ ಆ ಇಲ್ಲದ ಯಜಮಾನಿರು ಧರ್ಮರಾಜ್ ಜೈನ್ ಮುಲ್ಪ ಉಲ್ಲೇರು ಹರೆಡ ಪಾತ್ರದ ಬಕ್ಕ ಒಂದು ಅಗ್ಲಿನ ಪಿರಾಕದ ಕಾಲರ್ದಿಂಚದ ಇಲ್ಲು ಹರೆಡ ಪೋದು ಈ ಬಾರ್ಕೂರದ ಇತಿಹಾಸದ ಬಗೆಟ್ ಮಾಹಿತಿ ತಿರಿಯೊಂದು ಬರ್ಕ. ಧರ್ಮರಾಜ್ ಜೈನ್ ನಮ್ಮೊಟ್ಟು ಉಲ್ಲೇರು ಅರನೊಟ್ಟಿಗೆ ಈ ಬಾರ್ಕೂರದ ಇತಿಹಾಸದ ಬಗ್ಗೆ ಈ ಪದ್ಮಾವತಿ ಅಮ್ಮ ಇರಗಿಂಚ ಬತ್ತೆ ರೈತ ಬಗ್ಗೆ ಕೇಂದ್ರ ತೆರಿಯೋಂಗ. ಓಂ ಪದ್ಮಾವತಿ ನಮಃ ನಮಃ. ಎಂಕ್ಲನ ಸ್ವಾಧೀನತೆ ಇತ್ತನ ದೇವೇರ ಸುಮಾರು 700 ವರ್ಷದ ಪಿರಾವಡು ಈ ಊರಿಗೂ ಬತ್ತನೆ. ರಾಜಮನೆತನದ ದೇವೇರವು ಅಳುಪ ವಂಶದ ದೇವೇರೆಂದು ಎನ್ನ ಅಜ್ಜನಾಕಲು ಮುತ್ತಜ್ಜನಾಕಲು ಪನಂದಿತ್ತೇರು ದಾನ ಧರ್ಮಲ ನಡತೊಂದುಂಡು ಅಂಚನೆ ಅಷ್ಟಮಂಗಲ ಪ್ರಶ್ನೆಡ್ಲ ಇತ್ತ ದಿನದ ಕೇನ್ನಾಗ ಐತ ವಿವರ ಪೂರ ತಿಕ್ಕೊಂದುಂಡು. ಅವಳು ಒಂಜೇ ಕುಟುಂಬಡು ವಿಭಾಗ ಆದ ಇಡೆಗೆ ಬತ್ತನಾಕಲು ಬತ್ತಿ ಬಕ್ಕ ಮೂಲು ಸಾವಿರ ಸಂಖ್ಯೆಲ ಐತ ಒಕ್ಕೆಲ್ ದಾಖಲಿತ್ತೇರು
ಗೇಣಿ ಮಾತ ಬರೋಂದಿತ್ತಂಡು ಅವು ಬಾರ್ಕೂರು ರಾಜ ಮನೆತನದ ಭತ್ತದ ಮೂಲು ಆ ಪಾಲದ ಅಂಶ ಮೂಲು ಆ ಪಾಲ್ದಾರಾದಂಥ ಎಂಕಲ್ನ ಹಿರಿಯನಾಕಲು ಇದನ್ನೇನು ಪೂರ ನಡತೊಂದಿತ್ತೇರು ಐತ ಕುರುಹುಗಳು ಕೆಲವು ಉಂಡು ಮೂಲು ರಥೋತ್ಸವ ದುಂಬು ಆವೊಂದಿತ್ತಂದು ಅವತ್ತಂದೆ ಕೆಲವು ಶಿಲೇಟ್ ಐತೆ ಇತಿಹಾಸನ ಬರೆದಿತ್ತೇರು ದೇವರನ್ನ ಪೀಠಡ್ ಲಾಂಛನೆ ಉಂಡು ಒಂದು ಬಾರ್ಕುಡ್ ಬತ್ತನ ದೇವರು ಮಾತೆಲ್ಲ ಗೊತ್ತಿತ್ತನ ವಿಷಯ ಅಂಚಾದಿತ್ತೆ ದಿನದೊಂದು ದಿನಕ್ಕೆ ಅಂಚೆ ತುಳುನಾಡ್ದಾಕಲು ಬಾರ್ಕೂರು ಬ್ರಹ್ಮಾವರ ಉಡುಪಿ ಮ್ಯಾಂಗ್ಳೂರು ಅಂಚನೆ ಇಂಚಿ ಗೇರ್ಸೊಪ್ಪ ಹಾಡೊಳ್ಳಿ ಒಂದು ಪೂರ ಜೈನರಿತ್ತಿನ ಜಾಗ ಅಂಚಾದ ಮಾತೆರ್ಲ ಬತ್ತಿತ್ತೆ ಪೂಜೆ ಕೊರಂದುಲ್ಲೇರು ಆಕಲ್ನ ಇಷ್ಟಾರ್ಥ ಸಿದ್ಧಿಯ ಒಂದುಂಡು ಅಂಚನೆ ದಿನ ದಿನ ಪೂಜೆ ಎಲ್ಲ ಅಂಚನೆ ಮಲ್ತೊಂದುಂಡು ತಿಂಗೋದು ಇತ್ತೆ ದಿನಲ್ಲ ಧರ್ಮಾರ್ಥ ಊಟ ಅಮ್ನರ್ನ ಪೊದ್ದೆರಡು ಧರ್ಮಾರ್ಥ ಕಲ್ಯಾಣ ಮಂಟಪ ನಾನೆಲ್ಲ ಇಂಚಿತ್ನ ಕೆಲವು ಕಾರ್ಯಕ್ರಮಗಳುಂಡು ಮೂಲು ದಕ್ಷಿಣ ಹೆಜ್ಜಿ ಬತ್ನಾಲ್ಕಲೆಗೆ ರೂಮಿನ ವ್ಯವಸ್ಥೆ ಉಂಡು ಉದ್ದೇಶ ಇಂಚಿನೆತ್ತ ಧರ್ಮ ಬೊಳೆಯೋಡು ಐಡ್ದು ಬಕ್ಕ ಹೆಂಚಿನ ಪಂಡ ಮುಂದೇನು ಇಂಚನೆ ಎಂಕಲ್ನ ದುಮ್ಮುದಾಕಲು ನಡ್ಕೊಂಡು ಹೋಗ್ತೇರು ಆ ಯೋಗ ಆಯ್ತೆ ಬಾರ್ಕೂರುಡು ಕೆಲವು ದೇವರ ದೇವಸ್ಥಾನಗಳು ಪೂರ ಹಾಳು ಬುರ್ದು ಹೋತುಂಡು ಅವೇ ನಿನ್ನನಾಗ ಕೆಲವು ಶಿಷ್ಟಾಚಾರಗಳು ಹೆಚ್ಚು ಕಡಿಮೆ ಅದು ವಂಶ ವೃದ್ಧಿ ಆವಂದೆ ಕೆಳಮಟ್ಟಕ್ಕೆ ಜಾರ್ದುಂಡು ಅವಿನ ಆಯನಾತ್ ಅವಿನ ಉನ್ನತ ಮಟ್ಟಕ್ಕೆ ಪೋಡು ಜೀವನಡು ಸಕಲ ವೈಭವ ಮನುಷ್ಯಗಿತ್ತನೇ ಆಂಡಲ ದೇವರು ದಕ್ಷಿಣ ಕನ್ನಡ ಜಿಲ್ಲೆ ಉತ್ತರ ಕನ್ನಡ ಮಾತಾ ಜಾಗಡ್ಲ ಜನ ಹೆಂಚಿನ ಜೈನರ ಜಾಗ ದೋಷ ಉಂಡು ಎಷ್ಟು ಏತೋ ಶಿಲಾಮಯ ದೇವಸ್ಥಾನಗಳು ಸ್ವಲ್ಪ ಹಾಳು ಬರೆದುಂಡು ಇತ್ತೆ ಮೂಲು ಎಂಕಲು ಎಣಿಸಿದ ಮಟ್ಟದ ಜಾಸ್ತಿ 100% ಅಂದ್ರೆ ತೊಂದರೆ ಇಜ್ಜಿ ಬಾರ್ಕೋದು ಹಂಚಿದಾಕಲು ಬರ್ತದೆ ಈಗ ಅಲ್ಪ ವಂಶದಾಕಲು ಅವರು ಭಾರಿ ದೇವಸ್ಥಾನ ಪೂರ ಕೆಲವು ದೇವಾಲಯಗಳು ಅಂಚನೆ ಜೈನರದ ಬಸದಿಗಳು ಹಾಳಾತಂಡು ಅವೇನು ಪೂರ ಸರಿ ಮಲ್ಪಡು ಈರ ಅಡೆಗೆ ಕಾರಣಾಂತರದಿಂದ ಈರ ಬತ್ತಂಡ ಎಂಕಲ್ನ ಪೂರ ಸಪೋರ್ಟ್ ಉಂಡು ಅಲ್ಪ ವೃದ್ಧಿ ಆವಡು ಮುಲ್ಪಲ ವೃದ್ಧಿ ಆವಡು ಮುಲ್ ಬತ್ತದ ಖುಷಿ ಅಂಡು ಎಂಕ್ಲೆ ಮೂಲು ನೆತ್ತ ಅರಸನ ಆಕಲು ಇಜ್ಜೇರು ಒಂಚಿಯೋ ಪೋತೇರು ಆಕಲ ನಾಡೊಂದಿತ್ತೇರು ಆಕಲೆಗೆಲ್ಲ ಒಂಜಿ ಸಮಾಧಾನ ಉಂಡು ಎಂಕ್ಲೆಗೆಲ್ಲ ಒಂಜಿ ತೃಪ್ತಿ ಉಂಡು ಜೀವನೋಡು ಈ ಪುಣ್ಯ ಕಾರ್ಯ ಮಲ್ತದ ನನ್ನೆಲ್ಲ ಬಾರ್ಕೂರ್ದರು ಅಭಿವೃದ್ಧಿ ಆವಡು ದೇವರ ಸಹಾಯ ಮಲ್ಪಡು ಈತ ಪಂಡದ ಮುಲ್ತದ ಇತಿಹಾಸ ಒಂದು ಅವಡು ಬರ್ತಾನೆ ಮತ್ತೊಂದು ಬತ್ತಿನಿ ಪಂಡದ ದಂಡಲ ನಿಕ್ಲಿಕ್ಕೆ ಮಾಹಿತಿ ಉಂಟು ಶ್ರೀಯಳಾದೇವಿ ಕಾರಣಾಂತರದಿಂದ ಇಲ್ಲದೊಲೈದಿಂಚಿನ ಸಮಸ್ಯೆಗೆ ಬೇಜಾರಾದ ರಾಜಕೀಯದ ವ್ಯವಹಾರಡು ಬೇಸತ್ತದ ಜೋಕ್ಲೆತ್ತೊಂದು ಕಂಗೊಳ್ಳಿ ದಾಟದ ಸುದೆ ದಾಟದ ಇಂಚಿ ರಾಜ್ಯದ ಒಂಜಿ ಭಾಗದ ಮೂಲೆಡೆ ಬತ್ತದ ಪದ್ಮಾವತಿಯನ್ನು ಸ್ಥಾಪನೆ ಆತನೆ ಮೊದಲು ಐತ ಅವೇರದ ಬಕ್ಕ ವಂಶಸ್ಥರು ಮುಲ್ಪ ವೃದ್ಧಿ ಅಂದ ಐತ ಬಕ್ಕ ಐತ ವಂಶಸ್ಥರ ನಡು ಮಧ್ಯ ಕಾರಣಾಂತರದಿಂದ ಒಂಚೂರು ಸಂಘ ಎಂಚಿನೋ ಯುದ್ಧ ಎಂಚಿನೋ ರಾಜ್ಯ ದರ್ಬಾರದ ಕಾಲಡು ಮಿಸ್ಟೇಕ್ ಆದ ಒಂತೆ ಪೀರ ಬೋರ್ದುಂಡು ಇತ್ತ ಬಕ್ಕ ಅಂಚನೆ ಉನ್ನತ ಮಟ್ಟಕ್ಕೆ ಬರೋದುಂಡು ಸರಕಾರ ದಾದಾಂಡಲ ಈತ ಬಗ್ಗೆ ಮಾಹಿತಿ ನಿಮ್ಮುಟ್ಟಕ್ಕೆ ಎಂದೇರ ಸರಕಾರ ಮಾಹಿತಿ ಕೇಂದ್ರ ಪಂಡ ಬಸ್ತಿಗ ಇತ್ತೆ ಕೆಲವು ಕೋಡಿಡು ಮಲ್ಲ ಮೂಡ್ಬಿದ್ರೆ ಚಿತ್ನ ಬಸ್ತಿಡು ಕಾಳವಾಯಿ ಬಕ್ಕ ಇಡೆಗಲ ಬತ್ತದ ಇದನ್ನು ಪುರಾತನ ಕಾಲದ ಬಸ್ತಿ ಎಂಕ್ಲಿನ ಜವಾಬ್ದಾರಿ ಉಂಡು ಪುರಾತನ ಕಾಲದ ಈ ಮೂರ್ತಿನ 800 ವರ್ಷದ ಪಿರಾವದ ಸೊತ್ತು ಮಾತ್ರ ಉಂಡು ಮೂಲು ಅವು ಜೈನರಿನ ಸೊತ್ತು ಅವು ಅರಮನೆದ ಸೊತ್ತು ಅವು ಜಾಗ್ರತೆ ಮಲ್ಪಡೊಂದು ಆಕಲು ಪನೊಂದಿತ್ತೇರು ಇತ್ತೆ ವಾರಕ್ಕೊಂದು ಸರ್ತಿ ಆಕಲು ಬರೋದಿಲ್ಲ
ಬಾರ್ಕೂರು ಅರಮನೆಗೆ ಸಂಬಂಧಪಟ್ಟಿನಂಚಿನ ಧರ್ಮರಾಜ್ ಜೈನ್ ಅರೆನ ಮಗೆ ಮುಲ್ಪ ಉಳ್ಳೇರು ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಬಂದು ಅರೆಡ ಈ ಬಾರ್ಕೂರು ಅರಮನೆತ ಬಗ್ಗೆ ಬಗ್ಗೆ ಮಾಹಿತಿಗೆ ನಮಕ್ ಈತ ಈ ಬಾರ್ಕೂರು ಅರಮನೆ ಅಳುಪ ಅರಸರ್ನ ವಂಶಸ್ಥರೆಂದು ಮಾತ ಜನತೆ ಮಾಹಿತಿ ಉಂಡು ಅಂಚೆ ದಿಪ್ಪನಾಗ ಅಳುಪ ಅರಸರ್ನ ಈ ಬಗೆಟ್ ಒಂಜಿ ರೆಡ್ ಶಬ್ದ ಇದನ್ನ ಬಾಯಿಗೆ ಕೇಳೋಡು ಬಂತು ಎಂಕ್ಲೆ ಒಂಜಿ ಮನ ಎನ್ನ ಅಜ್ಜರು ಚಂದ್ರಯ್ಯ ಶೆಟ್ಟಿ ಪಂಡದು 1902 ಹಿಡಿದು 1990 ಮಟ್ಟ ಇತ್ತೇರು ಆರು ಎಂಕಲ್ ಎಲ್ಲೇ ಎಪ್ಪನಾಗ ಆರು ಏಪಲ ಪನ್ನೊಂದಿತ್ತೇರು ಎಂಕಲ್ನ ಮೂಲತ್ತು ಎಂಕಲ್ ಬಾರ್ಕೂರು ಹಿಡ್ದು ಬತ್ತನಕಲ್ ಎಂಕಲ್ನ ಹಿರಿಯರು ಅಲ್ಪಡ್ದು ಕಾರಣಾಂತರ ಅದು ಅಲ್ಪ ಯುದ್ಧ ಇಂಚಿನ ಸಂದರ್ಭಡ್ ಊರನ್ನು ಬುಡ್ದು ಇಂಚಿ ಬತ್ತನಕಲ್ ಎಂಕಲ್ ಗಂಗೋಳಿ ಸುದೇನ ದಾಂಟದು ಬತ್ತನಕಲ್ ಅಂಚ ಎನ್ನ ಇಮಿಡಿಯೇಟ್ ಹಿರಿಯರ್ ನಕಲ್ ಬಾರ್ಕೂರಿಗೆ ಹೋದು ಅಕಲ್ನಾತೆಗೆ ದೇವಸ್ಥಾನಲ್ಲಿಗೆ ಹೋದು ಪೂಜೆಯನ್ನು ಮಂತದ್ದು ಬರೋಂದಿತ್ತಿರು ಬುಂಡ ನಮ್ಮ ಅಲ್ಪದ ಜಾತ್ರೆ ಆತಂದ ಮಲ್ಲ ಕಾರ್ಯಕ್ರಮ ಮಾತ್ರ ಪಾಲ್ಗೊಳ್ಳೋನು ಭಾರಿ ಕಡಿಮೆ ಇತ್ತಂದೆ ಒಂಜಿ ದಾದ ಪಂಡ ಈ ಮುಲ್ತ ಇತಿಹಾಸದ ಇಂಪಾರ್ಟೆನ್ಸ್ ಪಂಡ ಅಕ್ಲು ಭಾರಿ ಒಂಜಿ ಐಕೊಂಜಿ ಇಂಪಾರ್ಟೆಂಟ್ ಕೊರಂದೆ ದುಂಬು ಪೋಯರು ಅವಿಡ್ದು ಬೊಕ್ಕ ಅಪಗ ಆತು ಒಂಜಿ ಕಾಲ ಅಂಚ ಇತ್ತಂದೆ ಅಂಚಾದ ಅಲ್ಪದ ಅಂತ ಸಂಪರ್ಕ ಒಂತ ಮಟ್ಟಿಗೆ ಕಮ್ಮಿ ಆದಿತ್ತಂದೆ ಬಟ್ ಕ್ರಮೇಣ ಎಂಚಿನ ಪಂಡ ಎಂಕ್ಲೆಗ್ ಒವೇ ಸಂದರ್ಭಡ್ ಎಂಕ್ಲು ಎರಡಾಂಡಲ ಜ್ಯೋತಿಷ್ಯ ನಡೆಗೆ ಪೋಂಡ ಹತ್ತಂಡ ಎಂಕ್ಲನ ಇಲ್ಲದ ವಿಚಾರ ಡೇರನಾಂಡ ಸಂಪರ್ಕ ಹತ್ತನ ಎಂಕ್ಲನ ಇಲ್ಲಡಿತ್ತನ ಬಸದಿ ದೇವಸ್ಥಾನಲೆಡು ಪ್ರಶ್ನೆಲೆನು ಅಷ್ಟಮಂಗಲ ಎಂಚಿನ ಮಾತ ಮನ್ಪನಾಗ ಪ್ರತಿ ಸರಿ ಅವು ಪೋದು ನೇರವಾದ ಎಂಕ್ಲೆಗ್ ಬಾರ್ಕೂರ್ಗೆ ಕನೆಕ್ಟ್ ಆವೊಂದಿತ್ತಂಡೆ ಸಾಧಾರಣ ಒಂಜಿ 16 ವರ್ಷದ ದುಂಬು ಹೆಬ್ರಿಡ್ ನಿತ್ಯಾನಂದ ಪಂಡದವರಿ ಸಂಖ್ಯಾಶಾಸ್ತ್ರಜ್ಞರು ಆರು ಏಪಲ ಧೈರ್ಯನು ಏರು ಬತ್ತನಕಲ್ನ ಏರು ಎಂಚಿನಲ್ಲ ತೂಪುಜೇರು ಆರು ಖಾಲಿ ಬತ್ತನಕಲ್ದ ಒಂಜಿ ನಂಬರ್ ಪನ್ಲ ಪನ್ಪೇರು ಬೊಕ್ಕಾರೆಗೆ ಒಂಜಿ ದೈವಿ ಶಕ್ತಿ ಆರ್ನ ಗೋಚರಗ ಬತ್ತನ ಏನು ಎಂಕಲ್ನ ಇಲ್ಲದಕ್ಕಲ್ನ ಪುದರ್ ಹಿಡ್ದು ಪತ್ತಿನ ಎಂಕಲ್ನ ಹಿರಿಯರು ಅಂಚಿನ ಬುರ ಪನ್ಪುನರು ಆರು ಎಂಕಲ್ನ ಇಲ್ಲದ ಬಾರ್ಕೂರ್ದ ಪದ್ಮಾವತಿ ಎಂಕಲ್ನ ಇಲ್ಲಡಿಪ್ಪುನು ದೇವಿನ ವಿಚಾರ ಪನ್ನಾಗ ಬಾರ್ಕೂರ್ದ ಇಲ್ಲದ ದೇವಿ ನಿಕ್ಲನ ಇಲ್ಲಡು ಉಂಡು ನಿಕ್ಲು ಪೋಂದಿಜ್ಜರು ನಿಕ್ಲು ಇರೇ ಗೊತ್ತುಂಡತ್ತೆ ಪಂಡರು ಹೆಂಗೆ ಗೊತ್ತಿತ್ತಂಡಲ್ಲ ನಾನು ಗೊತ್ತುಂಡು ಅಂಡ ಎಂಕಲ್ ಖಾಲಿ ಬಾರ್ಕೂರಿಗೆ ಹೋದು ಪೂಜೆ ಮಲ್ತೊಂದು ಬರೋದಿಲ್ಲ ಅದು ಪಂಡೆ ಅಡಿದ ಬೊಕ್ಕ 2-3 ಸರ್ತಿ ಎಂಕ್ಲೆಗ್ ಬೇತೆ ಕೊಡಿಡು ಕೃಷ್ಣ ಮಠದ ಕುಮಾರ ಗುರು ತಂತ್ರಿಲ್ 6 ಪನ್ನಗಲ ಪಂಡೇರು ನಿಕ್ಲನ ಮೂಲ ಸ್ಥಾನಕ್ಕೆ ನಿಕ್ಲು ಪೋಡು ಅಂಚ ಧಾರ್ಮಿಕವಾದ ಎಂಕ್ ಪರ್ಸನಲ್ ಆದ ಕಮಲಶಿಲೆಟ್ ಒಂಜಿ ಎಡಮಗೆಟ್ ಒಂಜಿ ಆದಿಪರಾಶಕ್ತಿ ಪೀಠ ಪಂಡದ ಒಂಜಿ ದೇವರನ ಶಕ್ತಿ ಪುನಂಚಿನ ಒಂಜಿ ಜಾಗ ಉಂಡು ಅಲ್ಪಲ ಹೆಮ್ಮಣ್ಣ ಪನ್ಪುನಾರ ಒಂಜಿ ಗುರೂಜಿ ಆರ್ನಲ್ಲ ಒಂಜಿ ಒತ್ತಡಪೂರ್ವಕವಾದ ಧಾರ್ಮಿಕವಾದ ಎಂಕ್ಲೆಗ್ ಭಾರಿ ಒತ್ತಡ ಬತ್ತನ ಹಿಡ್ದ ಹತ್ರ ಇಂಚಪ್ಪ ಎಂಕಲ್ ಇತ್ತೆ ಅಳುಪೇರ್ನ ವಂಶಸ್ಥರು ಪಂಡದು ಎಂಕಲ್ ದುಂಬು ಬಾರ್ಕೂರದ ಮಾತಾ ಕಾರ್ಯಕ್ರಮಲ್ಲಡು ಪೋದು ಭಾಗವಹಿಸೋ ಒಂದಿಲ್ಲ ನೆತ್ತ ಮಧ್ಯಡು ಬಾರ್ಕೂರಿಗೆ ಸಂಬಂಧಪಟ್ಟಿನಕ್ಲು ಬೇತೆ ದೇವಸ್ಥಾನದಕ್ಲು ಬೇತೆ ಸಮಾಜದಕ್ಲು ಬತ್ತದು ಎಂಕ್ಲೆನ ನಿಕ್ಲು ಬರೋಡು ಎಂಕ್ಲನ ಧರ್ಮ ಕಾರ್ಯಲೆಗ್ ಮಾತ ವಂಶಸ್ಥರನ್ನು ಕೇಂಡೊಂದು ಉಲ್ಲೇರು ದೈವ ದೇವತೆಲ್ಲ ಪಂಡದು ಎಂಕ್ಲೆನ ಲೆತ್ತೊಂದು ಉಲ್ಲೇರು ಉದಾಹರಣೆಗೆ ಒಂಜಿ 4-5 ವರ್ಷದ ಪಿರಾವು ಕೊಟ್ಟಾರಿ ಸಮಾಜದಕ್ಲೆಗ್ ಅಷ್ಟಮಂಗಲ ಪ್ರಶ್ನೆಡು ಬಾರ್ಕೂರದ ಅರಸರ್ನಕ್ಲು ಮುಲ್ಪ ಉಲ್ಲೇರು ಪಂಡದು ಬತ್ತನ ಹಿಡ್ದ ಹತ್ರ ಎಂಕ್ಲನ ಇಲ್ಲಡೆಗೆ ನಾಡೊಂದು ಬತ್ತದು ಅಕ್ಲು ಕೂಡ ಅಡೆಗೆ ಲೆತ್ತೊಂದು ಪೋದು ಅಕ್ಲನ ಸಮಾಜದ ಮಾತಾ ಕಾರ್ಯಕ್ರಮಲೆಡು ಎಂಕ್ಲೆನ ಎದುರುದು ಇದು ಕಾರ್ಯಕ್ರಮಗಳನ್ನು ಮಲ್ತೇರು ಅಕ್ಲ ಹತ್ತಂದ ಐತೆ ಬೇತೆ ಸಮಾಜದಕ್ಲು ಬೇತೆ ದೇವಸ್ಥಾನದಕ್ಲು ಎಂಕ್ಲೆನ ಇಲ್ಲಡೆಗೆ ಬತ್ತದು ಮಾತಾ ಕಾರ್ಯಲೆಡ್ ನಿಕ್ಲು ಎದುರು ಉಂತುದು ದುಂಬುದ ಒಂಜಿ ಸಂಸ್ಕೃತಿ ಒಂದೇನೊಂದು ಮಲ್ಪೋಡು ಎಂಕ್ಲೆನ ಸಮಾಜದ ಅಭಿವೃದ್ಧಿಗೆ ಬರೋಡು ಪಂಡದು ಲೆತ್ತೊಂದು ಲೇರು ಅಂಚ ಎಂಕ್ಲೆನ ಹಿರಿಯರೆಡ್ದು ತೆರೆದು ಬತ್ತಿನ ವಿಷಯ ಎಂಚ ಪಂಡ ಶ್ರೀಯಾಳ ದೇವಿ ಪನ್ಪುನಾರ್ ಆರ್ನ ರಡ್ಡು ಆಣು ಜೋಕಲ್ನ ಒಟ್ಟಿಗೂ ಬಾರ್ಕೂರು ಹಿಡ್ದು ಬಂದಾಗ ಕುದುರೆಲೆಡು ಒಂಜಿ ಪದ್ಮಾವತಿ ದೇವಿನ ಪತ್ತೊಂದು ಬತ್ತೇರು ಬಾರ್ಕೂರು ಹಿಡ್ದು ಪಿದಾಡ್ದು ಬಂದಾಗ ಪಂಡದು ಇನಿ ಆ ಪದ್ಮಾವತಿ ದೇವಿನ ಪಾರ್ಶ್ವನಾಥ ಸ್ವಾಮಿನ ಬಸದಿ ಎಂಕಲ್ನ ಇಲ್ಲಗ ಮುಲ್ತಾಗದು ಎಂಕಲ್ ಅವೇನು ಆರಾಧನೆ ಮಲ್ತೊಂದಿಲ್ಲ ನೆಕ್ಕಿತ್ತ ಊರು ಹಿಡ್ದು ಮಾತಾ ಪರ ಊರು ಹಿಡ್ದು ಭಕ್ತರು ಬತ್ತದು ಪರಕೆ ಪಂಡನ್ನು ಅಕ್ಕಲ್ನ ಒಂದು ಭಾರಿ ಒಂಜಿ
ಸಮಾಜಮುಖಿ ಆದ ಮಲ್ಪ ಸಮಾಜಮುಖಿ ಸೇವೆಲ್ಲ ಒಂದುಂಡು ಅವತ್ತ ಒಟ್ಟಿಗೆ ಎಂಕ್ಲೆಗೆ ಪ್ರತಿ ಸರಿ ಪ್ರಶ್ನೆಗೆ ಪೋನಗಲ ಅವೇ ಬರೋಂದಿತ್ತು. ಕುದುರೆಯ ಮೇಲೆ ದೇವಿಯ ಮೂರ್ತಿಯನ್ನು ಕುದುರೆಯ ಮೇಲೆ ಒಂದು ಬುಟ್ಟಿಯ ಒಳಗೆ ಇಟ್ಟುಕೊಂಡು ಹೋಗುವ ಒಂದು ಚಿತ್ರ ಕಣ್ಣಿಗೆ ಬರ್ತದೆ ಪನ್ಪುನಿ ನಡೆಟ್ ಕೆಲವು ಪ್ರಶ್ನೆ ಎಲ್ಲ ಬರ್ಕೊಂಡು ಅಲ್ಪ ಪಂತನ ವಿಷಯ ಎಲ್ಲ ತಂದ ಸಿಯಾಳ ದೇವಿನ ವಿಷಯ ಎಲ್ಲ ಆರ್ನ ಪುದರ್ ಸಮೇತ ಬರ್ತದೆ. ಇಂಚ ಬೇತೆ ಬೇತೆ ಸಂದರ್ಭ ಇಂಚಿನ ವಿಷಯ ಎಲ್ಲ ಆನಾಗ ಎಂಕ್ಲು ಒಂದೇತ ಬಗ್ಗೆ ಅಂತ ಎಂಕಲ್ನ ಹಿರಿಯರು ಅವೇನು ಒಂಚೂರು ನೆಗ್ಲೆಕ್ಟ್ ಮಲ್ತಿತ್ತಂದಲ್ಲ ಯಾನು ಒಂಚೂರು ಅತ್ತ ನನ್ನ ಇಮಿಡಿಯೇಟ್ ನನ್ನ ಪೇರೆಂಟ್ಸ್ ಈ ಜನ್ರೇಷನ್ದಕ್ಕಲು ಒಂದು ಜಾಸ್ತಿ ಆಸಕ್ತಿ ತೊಜಪಾದ ಅವೇನು ಬಾರ್ಕುರ್ದ ಬಗ್ಗೆ ಗಮನ ಕೊರದು ತುವರ ಪೋಯ ಆಂಡಲ ಎಂಕ್ಲೆಗೆ ಕೆಲವು ಸರ್ತಿ ಅಂತ ದಾಯಗು ಎನ್ನ ಹಿರಿಯರ ನಕ್ಲೆಗ್ಲ ಒಂದು ಮಾತ ದಾಯಗು ಇತ್ತ ಕಾಲ ಬದಲಾತಂದು ಐತ ಬೇರೆ ಮಾತ ದಾಯ ಪೋಪುನು ಎಂಕಲ್ನ ವ್ಯವಹಾರ ಎಂಕಲ್ನ ಒಂದೇ ಜಾಸ್ತಿ ಉಂಡು ಪನ್ಪುನ ಒಂಜಿ ಅಕಲ್ನ ಒಂಜಿ ಭಾವನೆ ಎಲ್ಲ ಇತ್ತಂದು ಆಂಡ ಪ್ರತಿ ಸರ್ತಿ ಎಂಕ್ಲೆಗ್ ನೆತ್ತ ಈ ವಿಚಾರಡ್ ಒಂಚೂರು ಒತ್ತಡಲು ಸೃಷ್ಟಿ ಆಗೊಂದಿತ್ತಂದು ಒತ್ತಡ ಎಂಚ ಪಂಡ ನಿಕ್ಲು ಪೋಡು ಅಡೆಗ್ ನಿಕ್ಲನ ಸ್ಥಾನ ನಿಕ್ಲನ ಕರ್ತವ್ಯನ ನಿಕ್ಲು ನಿಭಾಯಿಸಾವಡು ನಿಕ್ಲನ ದೇವರನ ಕಾರ್ಯಕ್ರಮಲೆಡು ಪೂರ ಸೇರನೋಡು ಅವಳು ಪಂಚಲಿಂಗೇಶ್ವರ ಇಪ್ಪಡು ಅತ್ತನ ಬೇತೆ ಬೇತೆ ಬಾರ್ಕೂರ್ಗೆ ಸಂಬಂಧಪಟ್ಟಿನ ದೇವಸ್ಥಾನದ ಜಾಗಲು ಪೂರ ಹಾಳ ಒಂದುಂಡು ಅಂಚ ನಿಕ್ಲು ಅಂತ ಇನ್ನೋಲ್ಲ ಆವಡು ಪನ್ಪನ ಒಂಜಿ ಭಾರಿ ಒತ್ತಡ ಬತ್ತನೆ ಹಿಡ್ದಾತ್ರ ಇಂಚಪ್ಪ ಒಂಜಿ 2 ವರ್ಷ ಹಿಡ್ದಿಂಚಿ ಎಂಕ್ಲು ಇಲ್ಲದ ದೇವಿ ಪದ್ಮಾವತಿಡ ಪ್ರಸಾದ ದೆತ್ತದು ತೂನಗಲ್ಲ ಅವು ಪೋಡು ಪನ್ಪನ ಒಂಜಿ ವಿಚಾರ ಬತ್ತನೆ ಹಿಡ್ದಾತ್ರ ಅಂಚಾದ ನಮ್ಮ ಇತ್ತು ಅಂತ ಅಲ್ಪದ ಕಾರ್ಯಕ್ರಮ ಪೂರ ಭಾಗವಹಿಸ ಒಂದಲ್ಲ ಬಾರ್ಕೂರ್ಗೂ ಹೋಗೊಂದಲ್ಲ. Are you all my personal dreams? ಪೃಥ್ವಿರಾಜ್ ಜೈನ್ ಪಂಡ್ ಧ್ಯಾನ ಬೋಳಂಬಳ್ಳಿ ಚಂದ್ರರಾಜ್ ಶೆಟ್ಟರ ಮನೆ. ಬೋಳಂಬಳ್ಳಿ ಚಂದ್ರರಾಜ್ ಶೆಟ್ಟರ್ ಅಂದೆಲ್ಲ ಆರೇನು ಪನ್ನದಿದ್ದೀರಿ ಎಂಕ್ಲು ಪ್ರಾರಂಭಡು ಬಾರ್ಕೂರು ಇತ್ತದು ಬಾರ್ಕೂರು ಆಳ್ಪೋ ಅಂಶದ್ದು ಕೊನೆಯ ಮಯೂರ್ ಅವ್ರ ಮನ ಕಾಲಡು 2 ಭಾಗ ಅದು ಎಂಕ್ಲು ಹಿರಿಯ ಭಾಗ ವೀರವರ್ಮ ಅಂದು ಪನ್ಪುನಾರ್ನ ಭಾಗ ಆರ್ನ ಅಪ್ಪೆ ಶ್ರೀಯಲಾದೇವಿ ಒಕ್ಕ ಆರ್ನ ಜೊತೆಗೂಡುದು ಎಂಕ್ಲು ಎಂಕ್ಲ ಪಾಲದ ವಂಶ ಪೂರ ಎತ್ತೊಂದು ಎಂಕ್ಲು ಇಂಚಿ ಬತ್ತ ಇಂಚಿ ಬರಂದು ಎಂಕ್ಲು ಈ ಕುಂದಾಪುರ ತಾಲೂಕು ಕಾಲ್ತೋಡು ಗ್ರಾಮದ ಕೂಸಿ ಅಂತ ಪನ್ಪುನ ಪಾಗುಡು ಕೋಟೆ ಮಲ್ತೊಂದು ಬೊಕ್ಕ ಅವರು ಎಂಕ್ಲು ಇತ್ತ ಬನ್ನಗ ಎಂಕ್ಲು ಅಲ್ತಿದ್ದ ಪಾಲು ಬನ್ನಗೆನ್ನ ಅಯ್ಯ ಪನದಿತ್ತೇರು ಎಂಕಿನ ಪಂಡ ಸಾಧಾರಣ 82 ಹೇರೆತ್ತು ಬೊಕ್ಕ ಎತ್ತುಮಣ ಬಂಗಾರ ಬೊಕ್ಕ ಒಂಜಿ ಆಜಿ ಸಾರೋಟು ಬೊಕ್ಕ ಕುದುರೆ ಗಾಡಿ ಬೊಕ್ಕ ಕುದುರೆಲು ಇಂಚಿತ್ತ ಪೂರ ಎಂಕ್ಲ ವಂಶಕ್ಕೂ ಪಾಲು ಬಂದಾಗ ಶ್ರೀಯಲಾದೇವಿ ಬೊಕ್ಕ ವೀರವರ್ಮ ಪನ್ಪುನಾರ್ನ ಇಡೀ ಪತ್ತೊಂದು ಬತ್ತನ ಒಂಜಿ ಕತೆ ಅವೇ ಕಂಟಿನ್ಯೂ ಆದ ಬೊಕ್ಕ ಎಂಕ್ಲ ವಂಶಕ್ಕೂ ಒಂಜಿ ಸರ್ತಿ ಬ್ರಿಟಿಷರ್ನಕ್ಲು ಬಂಗಾರಗೋಸ್ಕರ ಆಸ್ತಿಗೋಸ್ಕರ ಒಂದು ಸರ್ತಿ ಬತ್ತು ಗಾಡಿ ಮಾಡ್ತಾನೆ ಅವನಿಗೆ ವಿಷಯ ಉಂಟು ಒಂಜಿ ಕೊಂಜವನು ಆರು ಎದುರುಂಟು ಕೊಟ್ಟಿಗೆ ಪನ್ನಾಗ ಕೀರ್ತನ ಒಂಜಿ ಕತೆ ಎಲ್ಲ ಉಂಟು ಇರ್ತಲ್ಲ ಫ್ಯಾಮಿಲಿ 5 ಲಕ್ಷ ಫಾರೆಸ್ಟ್ ಎಂಕಲ ಮಸ್ತ್ ಪೂರ ಫಾರೆಸ್ಟ್ ಜಾಗ ಪೂರ ಎಂಕಲ ವಶ ಇತ್ತು ಐಕ್ ಭಾರಿ ಟ್ಯಾಕ್ಸ್ ಪೂರ ಪಾಡಿದ್ದು ಈತ ಟ್ಯಾಕ್ಸ್ ಎಂಕ್ಲೆ ಕಟ್ಟರೆ ಸಾಧ್ಯ ಇಜ್ಜೆ ಪನ್ನಾಗ ಎಂಕ್ಲೆ ಕಟ್ಟರೆ ಆಯ್ಜಿಂಟ ಆ ಫಾರೆಸ್ಟ್ ಭಾಗನ ಪೂರ ಎಂಕ್ಲೆ ಬಿಡುದು ಕೊಟ್ಲೆ ಪಂಡದು ಬ್ರಿಟಿಷ್ ಗೌರ್ಮೆಂಟ್ ಒತ್ತಾಯ ಮಾಡ್ಕೊಂಡಾಗ ಆ ಎಂಕಲು ಮೊತ್ತ ಫಾರೆಸ್ಟ್ ಪೂರ ಫಾರೆಸ್ಟ್ನ ಈಗ ಎಂಕಲ ಪಾರ್ಗೆ ಬರ್ತಾನೆ ಫಾರೆಸ್ಟ್ ಭಾಗನ ಪೂರ ಬ್ರಿಟಿಷ್ ಗೌರ್ಮೆಂಟ್ಗೆ ಎಂಕಲು ಬಿಡುದು ಕೊಟ್ಟು
ಐದು ಬೊಕ್ಕ ಅವು ಪೂರ ಐತ ರೆಕಾರ್ಡ್ ಪೂರ ನಾಡಿಂದ ಐತೆ ತಿಕ್ಕೊಂಡು ಐದು ಬೊಕ್ಕ ಎಂಕ್ಲು ಮೂರು ಕಂಟಿನ್ಯೂ ಆದು ಈ ವಂಶ ಇಂಚನೆ ಆದು ಐದು ಬೊಕ್ಕ ಸಾಮಾಜಿಕ ವ್ಯವಸ್ಥೆ ಆಸ್ತಿ ಜಾಗ ಇಂಚಿ ಇಂಚಿ ಹೋದು ಕೆಲವೆಲ್ಲ ಬೇತೆ ಬೇತೆ ಪಾಲು ಹೋದಲ್ಲ ಎಂಕ್ಲಿಗೆ ಒಂದು ಮಲ್ಲ ಆಸ್ತಿನ ಉರಿಯಿದಿರ್ತದೆ ఒక ల్యాండ్ రిఫార్మ్స్ ఇట్లా పోండు ఐదు గుండె మస్తు పోతుండ్రు కొరదు కూడా పోతుండ్రు ఇంచి అది ఎంకులు అవులు బతుడు ಮೂಲೆ ಎಂಕಲು ವಾಸ ಮಾಡ್ಕೊಂಡು ಇರ್ತಾರೆ ಐತ ಒಟ್ಟಿಗೂ ಎಂಕಲ ಅಪ್ಪಾಜಿ ಎಂಕಲ ಮನೆತನದ ಕೆಲವು ಸಂಪ್ರದಾಯಗಳ ಪನದಿತ್ತೆ ಎಂಕಲ ಇಲ್ಲಡು ರಾಜವಂಶ ಆಯ್ನ ಕಾಲ ನೋಡುದು ಪಾಲಾವರ ಬಲ್ಗಿ ಒಕ್ಕ ಈ ಇಲ್ಲಡು ಪಾಲಾಪನ ಒಂಜಿ ಕ್ರಮ ದಿಜ್ಜಿ ಇಂಚ ಪೂರ ಪನದಿತ್ತೆ ಪಕ್ಕ ಇತ್ತೀತದ ಪ್ರಜಾಪ್ರಭುತ್ವ ನೆಟ್ಟು ಪಾಲು ಪೂರ ಕೊರಂದೆ ಪಾಲು ಮಾಡ್ತಂದೆ ಉಪಾಯ ಇತ್ತೀಜಿ ಪಾಲು ಪೂರ ಆಂಡ್ ಪಾಲು ದುಂಗು ಮಾತ್ರ ಪಾಲು ಆಂಡಲ ಪಾಲು ಆಯ್ನಕ್ಕಳು ಪೂರ ಬೇತೆ ಬೇತೆ ಪ್ರಾಬ್ಲಮ್ ತೊಂದರೆ ಆದು ಅಂಚೆ ಇಂಚೆ ಅದು ಅನಾರೋಗ್ಯ ಕೂಡ ತೀರ್ದು ಕೂಡ ಹಿಂಗೆ ಒಂದಿತ್ತನಿಗೆ ಕೂಡ ಅದು ಕೂಡ ಇಂಚೆ ಎಡತೊಂದು ಬರ್ತಾನೆ ಕ್ರಮ ಐದು ಪಕ್ಕ ಮುಂತ ಈ ಆ ರೀತಿಯ ಜೀವನದ ಮಟ್ಟ ಏರೊಂದು ಪೋನಾಗ ಆದಾಯದ ಮಟ್ಟ ಕಮ್ಮಿ ಅಂದ್ಕೊಂಡಾಗ ಅವೇನು ಭೋಜಪ ಒಂದೇ ಇತ್ತಿನ ನೆಟ್ಟೆ ಬದುಕುನ ಅವನಿಗೆ ವ್ಯವಸ್ಥೆ ಗೌರವದಿ ಒಂದಿಕ್ಕುನ ವ್ಯವಸ್ಥೆ ಪೂರ ಕಷ್ಟ ಅನ್ನಾಗ ಎಂಕಲ್ನ ಹಿರಿಯರು ಕೂಡ ಭಾರಿ ಬೇಜಾರು ಮಾಡ್ಕೊಂಡ ದಿನಕ್ಕೂಲ ಮಸ್ತ್ ಉಂಟು ಎಂಕಲಿಗೆ ಕೆಲವು ಪ್ರಶ್ನಾ ಭಾಗ ಎಂಕಲ್ನ ಈ ಸಂಪ್ರದಾಯದ ಪ್ರಕಾರ ಪ್ರಶ್ನಾ ಮಾರ್ಗಗಳು ಪೂರ ಎಂಕಲು ಕೇನ್ನಾಗ ಅಷ್ಟವಂಗನ ಪ್ರಶ್ನೆ ಆರುಡ ಪ್ರಶ್ನೆ ಬೇತೆ ರೀತಿಯ ಇಂಚೆ ಪೂರ ವಿವರಕ್ಕೆ ಏನಾಗ ಎಂಕಲೆ ಬರ್ಪನೆ ಎದುರು ಬರ್ಪನೇ ಬಾರ್ಪುರದ ವಿಷಯ ನೀವು ಬಾರ್ಪುರದ ವಿಷಯವಾಗಿ ಯಾರು ದಾಯದಿಂದ ಹೋಗ್ಬಿಜಾರು ದಾಯ ಹೋಗ್ಬಿಜಾರು ಎಂಕಲ ಅಡಿಗೆ ಇತ್ತೆ ಸುಮಾರು ಸಮಯ ಎಂಕಲು ಪೋಂದುಲ್ಲ ಅಂತ ಮಾತ ದೇವರಿಗೆ ಎಂಕಲು ಹೋದು ಸೇವೆ ಸಲ್ಲಿಸೋದು ಹೋಗಾಗಬಹುದು ಪಂಚಲಿಂಗೇಶ್ವರ ಮಹಾಲಿಂಗೇಶ್ವರ ಮಕಾಲ್ತ ಬ್ರಹ್ಮದೇವರು ಇಂಚೆ ಪೂರ ಮಾತ ದೇವರಿಗೆ ಹೋದು ದರ್ಶನ ಮತ್ತು ಸೇವೆ ಕೊಡೋದು ಬರೋದಿಲ್ಲ ಆಂಡಲ ಎಂಕ್ಲೆಗೆ ಕೆಲವು ವಿಷಯಗಳು ಬಂದಾಗ ವ್ಯಾವಹಾರಿಕವಾದ ಪ್ರಾಬ್ಲಮ್ ಬಂದಾಗ ಎಂಕ್ಲು ಅಡೆಗೆ ಕೊಂಡ ಎಂಕ್ಲೆ ಬರ್ಪನ ಮುಖ್ಯ ವಿಷಯ ಎಂಕಿನ ಪಂಡ ಬಾರ್ಪೂರ್ ವಿಷಯ ಬಾರ್ಪೂರು ಪೋಲೆ ಉನ್ಮಾನ್ಸಲೆ ಸರಿಯಾದ ಬಾರ್ಪೂರ್ಗೆ ಈ ಕೊಂಡ ಈ ತುಳುನಾಡದ ಇತಿಹಾಸ ತುಳುನಾಡದ ಇಡೀ ತುಳುನಾಡದ ಮಾತ ಅರಮನೆಲು ಗೂಡು ಬಕ್ಕ ಗುತ್ತು ಇಂಚ ಮಾತ ಐತ ಮಾತ ಒಂದು ಇತಿಹಾಸ ಉರಿಯೋಡಂದಂಡ ನೀರು ಬಾರ್ಕೊಡುಕೋದು ಪುನಃ ಅವಲುಂತೋಡೊಂದು ಪನ್ಪನ ಆ ಪ್ರಶ್ನೆ ಮಾಡ್ಕೊಡ್ಕೇನಾಗ ಎಂಕ್ಲಿಗೆ ಬಂಡೆ ವೆಕ್ಕಿನ ಒಂದಿತ್ತು ದಯಪಂಡ ಅವು ಇತ್ತೆಪೋದು ಎಂಕ್ಲ ಅವಲುಂತದು ಎಂಚಿನ ಅನ್ನ ಇಜ್ಜಿ ಇಡೀ ಸಮಾಜ ಎಂಕ್ಲಿಗೆ ಗೌರವ ಬರ್ಕೊಂಡು ಇಡೀ ಸಮಾಜ ಒಪ್ಕೊಂಡು ನಿಕ್ಲು ಬರೋಡು ಬರ್ಪುನೇನ ಕಾತಂದಿಲ್ಲದು ಐಕೆ ನೀರಿನ ಬರ್ಪು ನಿಕ್ಲು ಬರ್ಪುನಿಟ್ಟು ಅಕ್ಲಿಗೆಲ್ಲ ದೇವಿಯರು ಪ್ರಶ್ನ ಒಂದು ಪೂರ ಪೂನಾಗ ಅಕ್ಲಿಗೆಲ್ಲ ಇಟ್ಕೊಂಡು ಹೋಗ್ತಾರ ಇದು ಬರೋಡಂದೇ ಉತ್ತರ ಇಟ್ಕೊಂಡು ಅಕ್ಲಿಗೆ ಅಂಚ ಏನೇನು ಲೆಪ್ಪೇರು ಇದು ಉನ್ನಲ್ಪೇರು ಇದು ಕೋಡು ಕುಳ್ಳೋಡಂತೆ ಬರಂದು ಎಂಕಲ ವಂಶದ ಪ್ರಶ್ನೆ ಇಂದ ಹಿಂಗೆ ಎಂಡಂಡ ಇಡೆಗೆ ಎಂಡಂಡ ಎಂಕಲ ವಂಶದ ಇಡೆಗೆ ಮುಗಿಯೊಂದು ಹೋಗ್ಕೊಂಡು ವಂಶದ ಒಂದು ಬದಲಾವಣೆ ಒಂದು ಹೋಗ್ಕೊಂಡು ಪರಂಪರೆ ಪಕ್ಕ ತುಳುನಾಡದ ಇತಿಹಾಸದ ಹೋಗ್ಕೊಂಡು ಒಂದು ಪರಂಪರೆ ಕೇನ್ನಾಗ ತುಳುನಾಡು ಈ ಪೂರ ಚರಿತ್ರೆಯೇ ಸುಳ್ಳೊಂದು ಹಾಕೊಂಡು ತುಳುನಾಡದ ಅರಸ ಮನೆತನ ತುಳುನಾಡದ ಬೂಡು ಗುತ್ತು ಒಂದು ಪೂರ ಪೂರ ಎಫೆಕ್ಟ್ ಹಾಕೊಂಡು ಜೈನ ವಂಶಗೆ ಒಂದು ತೊಂದರೆ ಕೊಡ್ಕೊಂಡು ಪನ್ಪನ ಒಂಜಿ ಕೇರ್ನಾಗ ಬೇಜಾರು ಹಾಕೊಂಡು ಇದು ದಾನ ಮಲ್ಕೊಂಡು ఒక గుత్తు బంటర్ನ ಮಸ್ತ್ ಗೊತ್ತುಂಡು ಅಕ್ಲೆಲ್ಲ ಪೂರ ಪ್ರಾಬ್ಲಮ್ ಹಾಕೊಂಡು ಮುಂದು ಇತ್ತಂಡ ಅವು ಪೂರ ಉಂಟುಂಡು ಮುಂದೆ ಇಜ್ಜಂಡ ಅವು ಪೂರ ಹೋಗ್ಕೊಂಡು ಪನ್ಪನ ಕೆಲವು ಈ ಅಷ್ಟಮಂಗಲ ಪ್ರಶ್ನೆ ಇಂಕ್ಲೆಗೆ ತಿಕ್ಕದನ್ನು ಓದ್ತಾರೆ ಅಂಚ ಬಾರ್ಪೂರದ ಅರಮನೆದ ಬಕ್ಕೊಂಜಿ ವಿಶೇಷ ಪಂಡ ಅಲ್ತ ಸಿದ್ಧರಸ ಬಾಗಿ ಸಿದ್ಧರಸ ಪಂಪನ ಒಂಜಿ ಬಂಗಾರನು ಆ ಸಿದ್ಧರಸಡು ಪ್ರೋಸೆಸ್ ಮಾಡ್ತಂಡ ಆ ಪರಿಶುದ್ಧವಾದ ಉಕ್ಕು ಬಂಗಾರ ಅದು ಕನ್ವರ್ಟ್ ಆಪನ ಒಂಜಿ ವಿಧಾನ ಈ ವಿದ್ಯೆ ಈ ಎಂಕಲ್ನ ಅಳುಪ ವಂಶಸ್ಥರಿಗೆ ಮಾತ್ರ ಗೊತ್ತಿತ್ತಂಡು ಒಂದೊಂದು ಭಾರಿ ಮಹಾವಿದ್ಯೆ ಆಗಿತ್ತಂಡು ಇನಿಕ್ಲ ಬಾರ್ಪೂರುಡು ಪಂಚಲಿಂಗೇಶ್ವರ ದೇವಸ್ಥಾನದ ಎದುರುಡಿಪ್ಪನ ಒಂಜಿ ಗುವೆರುಂಡು ಅದನ್ನು ಕಟ್ಟದು ಮುಚ್ಚಿದು ನಿತ್ತು ನಾಗ ಪ್ರತಿಷ್ಠೆ ಬರ ಮಲ್ತದಿರು ಐಕೆ ಇತ್ತೆಲ್ಲ ರಸಭಾವಿಯಂದೇ ಪುದರು
ಆ ರಸಬಾವಿಡ್ ಈ ಅಪಗ ಸಿದ್ಧರಸ ತಯಾರು ಮಾಡ್ತದೆ ಐಕ್ ಪರಿಶುದ್ಧ ಉಪ್ಪನ್ನು ಪಾಡೋದು ಬಂಗಾರ ಅದು ಕನ್ವರ್ಟ್ ಮಾಡ್ತಂದಿರ್ತಾನೆ ಕಾರಣ ನೋಡೋದು ಈ ಬಾರ್ಕೂರು ಅರಮನೆದ ರಾಜರು ಭಾರಿ ಶ್ರೀಮಂತ ರಾಜರಾದಿರ್ತಾರೆ ಮೊಕ್ಕಲು ಆ ಕಾಲೊಡ್ಲ ಈ ಬಂಗಾರನ ಪೂರ ಪತ್ತೊಂದು ಆ ಕಾಲೊಡಂತರದು ಹೊರದೇಶದ ವ್ಯಾಪಾರ ಮಲ್ತನ ಪ್ರಪ್ರಥಮ ರಾಜವಂಶಸ್ಥರು ಬಾರ್ಕೂರ್ತ ರಾಜವಂಶಸ್ಥರು ಹೊರದೇಶಕ್ಕೂ ಬಂಗಾರ ಪೋದು ಪದ ಓದ್ಕೊಡ್ದು ಬೇತಿ ಬೇತಿ ಥರದ ರತ್ನವು ಬೇತಿ ಬೇತಿ ಇದೆ ಗೋಡಾಯಿನ ಹೊರದೇಶದ್ದು ಪೂರ ಪದ ಬರ್ತಿತ್ತು ಐದು ಪಕ್ಕ ಕೃಷ್ಣದೇವರಾಯ ವಿಜಯನಗರದ ಕೃಷ್ಣದೇವರಾಯ ಇಂದೇ ಅರಮನೆಗೆ ಮುಳುಕುಡು ಅಡೆದು ಹೋಗ್ತಾನೆ ವಿದ್ಯಾನಂದ ಮುನಿಕುಲು ವಿದ್ಯಾರಣ್ಯ ಮುನಿಕುಲು ಅಂತ ಪಂತೇರು ಆರು ಸಹಿತ ಮೂಲು ವಾರಂಗ ಮಠದಲ್ಪ ಒಂಜಿ ಶಾಸನ ಉಂಡು ವಿದ್ಯಾನಂದ ಮುನಿಕುಲು ಮುಲ್ತಾರೆ ಅರು ಜೈನ ಮುನಿಕುಲು ಒಕ್ಕಾರೇನು ವಿದ್ಯಾರಣ್ಯರು ಅಂತ ಪಂಡದು ಚಿಂಚಿನ ಬದಲಾವಣೆ ಪುರ ಆಂಡ ಕೃಷ್ಣದೇವರಾಯಲ ಸಹ ಮುಲ್ತ ಬಂಗಾರನೇ ಪತಂಪುವುದು ಅವಳು ಬಂಗಾರದ ಬರ್ಸ ಬರ್ಪಾಯೆ ಕೃಷ್ಣದೇವರಾಯ ಅವಳು ಬಂಗಾರದ ಬರ್ಸ ಬರ್ಪಾಯೆ ಕಳಸುಡುಪುದ ರೋಡ್ ಸೈಡ್ ಪೂರ ಬೀದು ವ್ಯಾಪಾರ ಮಾಡ್ತಂದಿತ್ತೆ ಕಾರಣ ಒಂದೇ ಮುಳುತುಡ್ದೆ ಪೋಯಿನ ಬಂಗಾರದ ಪನ್ಪನ ಕೇಂದ್ರ ಎನ್ನ ಹಿರಿಯರ ಪುರ ಪನ್ಪನ ಕೇಂದ್ರ ಅಂಚ ಎಂಕ್ಲೆಲ್ಲ ಅಂತದ್ದು ಪಾಲು ಬಂದಾಗ ಸುಮಾರು ಬಂಗಾರ ಬರ್ತಿತ್ತು ಪಕ್ಕ ಸಿದ್ಧರಸ ಪನ್ಪುನ ಪಾಲು ಬಂದಾಗ ಒಂಜಿ ಎಲ್ಲಿ ಭರಣಿಡು ಎಂಕ್ಲೆಗೆ ಒಂಜಿ ಭರಣಿ ಸಿದ್ಧರಸ ಬತ್ತಿತ್ತು ಅವು ಮೂಲು ಕೂಡ ಎಂಕಲ ಇಲ್ಲಿ ಪಾಲಾನಾಗ ಮುಲ್ತ ಒಂಜಿ ಭಾಗ ಎಂಕಲ ಇಲ್ಲದ ಮಕ್ಕೊಂಜಿ ದಾಯಾದಿ ಭಾಗ ಆಕಲಿಗೆ ಆ ಸಿದ್ಧರಸ ಭರಣಿ ಉಂಟು ಬಜಿ ಒಂಜಿ 40 ವರ್ಷದ ದುಂಬು ಆ ವ್ಯಕ್ತಿ ಕೂದರು ಚಂದಯ್ಯ ಶೆಟ್ಟಿ ಅಂದದ್ದು ಚಂದಯ್ಯ ಶೆಟ್ಟಿ ಆ ಜನ ಅಂತೆ ಆಕಲಿ ಪೂರ ತೊಂದರೆ ಲಾಸು ಪುರಾಣಾಗ ಏರೋ ಜ್ಯೋತಿಷರಡಕ್ಕೆ ಎನ್ನಾಗ ಈ ಕೈಟಿ ಪುನಃ ಬಾರ್ಕೂರು ರಾಜವಂಶದ ಭರಣಿ ಅವೇನು ಪತಂಪೋದು ಸಮುದ್ರಗೂ ಪಾಡ್ಲ ಅಂತ ಪಂತಿರದೆ ಆ ಏರಡ್ಲ ಪನಂದೆ ಅವೇನು ಪತಂಪೋದು ಸಮುದ್ರಗೂ ಒಂದೇ ಮರವಂತೆ ಬೀಚಿಡು ಸಮುದ್ರಗೂ ದೂಸಿ ಕೂಡಲೇ ಆತದೆಲ್ಲ ಫೈರ್ ಅಂಡಿಗೆ ಸೂಬತ್ತಿ ಕೂಡಲೇ ఆయన ಕಾರು ರೆಡ್ ಕಾರ್ಲ ಮುಂಗಾರು ಮುಟ್ಟ ಅವು ಪೊತ್ತು ಹೋಗ್ಕೊಂಡಂತೆ ಪೊತ್ತಿ ಲೆಕ್ಕ ಬುಲ್ದಾಕೊಂಡು ಪೊತ್ತದು ಅವು ಲಾಸ್ಟ್ ಟೈಮ್ ಮುರಾಣಿ ಇಂಚಿ ಸೈತೊಂಜಿ 7-20 ವರ್ಷ ಇಂಚಿ ಅಂಡ ಆತಿ ಐಪನ ಮುಟ್ಟಲಾರನ ಕಾರು ಪೊತ್ತೇ ಇತ್ತು ಸಿದ್ಧರಸ ಭರಣಿ ಇಂಕಲ ಪಾಲು ಕಲ್ತಿದ್ದು ಬತ್ತಿತ್ತು ಇಂಚ ಈ ಬಂಗಾರ ಪತ್ತೊಂದು ಕೃಷ್ಣದೇವರಾಯ ಅಲ್ತಿದ್ದು ತಿರುಪತಿಗಳ ಕೊರಿಯೆ ಪಕ್ಕ ಅಲ್ತಿರ್ದು ಪಕ್ಕ ఆయన ಸಂಬಂಧಿ ಮಾರ್ತಾಂಡವರ್ಮಗಳ ಕೊರಿಯೆ ಪಕ್ಕ ಮಾರ್ತಾಂಡವರ್ಮನ ಕಡೆ ತಕ್ಕ ಬಾರ್ಕೂರಿಗೂ ಬತ್ತು ದರ್ಶನ ಮಾಡ್ಕೋತೀರಿ ಮಾರ್ತಾಂಡವರ್ಮ ಸಹಿತ ಆಯೇ ಕೃಷ್ಣದೇವರಾಯನ ಕಸಿನ್ ಇಂಚಿನ ಪನ್ಪನ ಅಂತ ಆಯ್ಗೆ ಸಹಿತ ಬಂಗಾರ ಬಾರ್ಕೂಡದೆ ಪೋಯಿನ ಇಂಚೆ ಬಾರ್ಕೂರು ಸಂಸ್ಥಾನದ ಶ್ರೀಮಂತಿಕೆ ನೆಕ್ಕಪುರ ಕಾರಣ ಈ ಸಿದ್ಧರಸ ರಸವಿದ್ಯೆ ಇನಿಕಲ ಬಾರ್ಕೂರುಡು ಈ ರಸಬಾವಿ ಇನಿಕಲ ಉಂಟು ಇಂಚೆ ಪುರ ಇತ್ತಿನ ಈ ಬಾರ್ಕೂರು ಇತಿಹಾಸ ಕೊನೆಗೂ ಬೇತೆ ಬೇತೆ ರೀತಿಯ ಆಕ್ರಮಣ ಆಳ್ವಿಕೆ ಒಕ್ಕ ಎಂಕಲ ಕುಟುಂಬ ಸಹೋದರ ಲಲಾಯಿತನ ಒಂಜಿ ಜಗಳಡು ಇಂಚೆ ಪೂರ ಬೇತೆ ಬೇತೆ ಆದ ಎಂಕಲು ಈ ಭಾಗಗಳು ಬರ್ತದ್ದು ಈ ಮಟ್ಟಕ್ಕೆ ಬರ್ತದೆ ನಿತ್ತೆ ಒಂದು ಭವಿಷ್ಯಡು ಎಂಚಿನ ಕೂಡ ಅವೇನು ಈ ಸಮಾಜನೇ ಮಾಡ್ಕೊಂಡತ್ತಂದೆ ಸಮಾಜ ಪಂಡ್ಲಕ್ಕೆ ಎಂಕಲು ಕೋಪ ಆಗ್ತಂದೆ ಸಮಾಜ ವಿರೋಧ ಆದ ಎಂಕಲಿಗೆ ಹೋಗ್ಲ ಬಿಡ್ತಿ ಸಮಾಜ ಎಂಚೆ ಅಪೇಕ್ಷೆ ಪಡ್ಕೊಂಡು ಸಮಾಜ ಎಂಕಲಿದ ಎಂಚೆ ಮಲ್ಪಲೆ ಪಂಪೇರು ಅಂಚೆ ಮಲ್ಪನ ಎಂಕಲ ಅಭಿಪ್ರಾಯ ಎಂಕಲ ಬಾರ್ಕೂರು ಇತಿಹಾಸ ಆಳುಪ ವಂಶದ ಇತಿಹಾಸ ಉರಿಯೋಡು ಮೆರೆಯೋಡು ಪಂಪನ ಎಲ್ಲ ಅಭಿಲಾಷೆ